ಬುಜುಮಾನ್ ಮಾಲ್ ಅದು ನಮ್ಮ ಆಸಕ್ತಿ ಬರ್ತಿನದೇ ಒಂಜಿ ಡ್ರೆಸ್ ತುದು ಪೋದಿತ್ತಾವು ನನ್ನೆಲ್ಲ ಉಂಡ ಬಂದತು ಎರೆ ಕೂಡ ಬೈದಿನ ನಮ್ಮ ತೂಕ ತಿಕ್ಕುವ ಬಂದು ಸೊ ತೂಲೆ ಮಸ್ತ್ ಜನ ಮತ್ತು ದುಬೈ ಫ್ರೆಂಡ್ ಫೈವ್ ಹೋಗ್ತು ಎರೆ ಪೋಂದುಲ್ಲೇರು ಸೊ ಎಂಕ್ಲೆಗ್ ಮುಲ್ಪನೆ ಮೇರ್ನ ರೂಮ್ ಹೊಡೆದು ಕರೆಕ್ಟ್ ತೋಜುಂಡು ಹೆಡ್ ಹ್ಯಾಂಡ್ ಸ್ಟಾರ್ಟ್ ಆತುಂಡು ನಾನಲ್ಲ ಎಕ್ಸಾಕ್ಟ್ 12ಗೆ ಸ್ಟಾರ್ಟ್ ಆವು ಸೊ ಇತ್ತೆ ಒಂದ್ಸಂತ ಲೈಟ್ ಬಾಡ್ದೇರು ಅದೆಲ್ಲ ಕಲ್ಕೊಂದುಲ್ಲೇರು ಹ್ಯಾಪಿ ನ್ಯೂ ಇಯರ್ ಬಂದು ಮತ್ತ ಬುಜುಮಾನ್ ಮಾಲ್ದು ಲೈವ್ ಬರ್ತೈತೆ ಸೊ ನಮ್ಮ ಇಡೇ ಬರ್ತದ ಮುಲ್ಪ ಪರ್ಚೇಸಿಂಗ್ ಮನ್ಪೇರೆ ಮೇರೆ ಒಂಜಿ ಇದು ತೂತೇರ್ತೂಲೆ ನಿಕ್ಲೆ ತೂಜೊಂದುಪ್ಪು ಸೊ ಅವು ತೂವೊಂದುಲ್ಲೇರಿತ್ತೆ ಶೋಕದ ಡ್ರೆಸ್ ಮತ್ತೊಂದು ಮುಲ್ಪ ನಿಕ್ಲೆ ತೂವಲಿತುಲೆ ನಮ್ಮ ನಾಡೊಂದುಲ್ಲ ಇತ್ತೆ ಓ ಡ್ರೆಸ್ ಬಂದು ಇದು ಶೋಕ್ ಉಂಡು ಅದು ಫಸ್ಟ್ ತೂಯರತ್ತ ಇದು ಶೋಕ್ ಉಂಡು ಇದು ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ತೂದು ತೀರಿತ್ತೆ ತವಲ ಉಂಡು ನನ್ನೆಲ್ಲ ಉಂಡ ಡೌಟ್ ಉಪ್ಪುನ ಅತ್ತೆ ದುಂಬು ಮುಲ್ಪ ಬೇಲೆ ಮಂತೊಂದಿತ್ತಾರ ಅವತ್ತು ಶೋಕಡ್ ಫೋಲ್ಡ್ ಒನ್ ಫಾರ್ ಇತ್ತೆ ನಮ್ಮನ್ನು ಶಾಪಿಂಗ್ ಪಂದಿಲ್ಲ ಎತ್ತೊಂದು ಬದ್ದು ಮೇರ್ ಶಾಪಿಂಗ್ ಮಂತೊಂದುಲ್ಲೇರು 2 for 39 dirham, 1 for 29 dirham. ನಾಡೊಂದುಲ್ಲೇರು ಮುಕ್ಕುಲ ಮಾತ ಈ ರಂಜಿದೆ ತೊಂದರತೆ ತವು ತೂಪಾಲೆ ವಿಡಿಯೋಡು ಮೇರೊಂಜಿ ಇತ್ತಲೆ ತೊಂದೇರು ಶೋಕದ ತುಲೆ ಜಾಕೆಟ್ ಕೊರವೆ ಇತ್ತೇರೆಗ ಬಚ್ಚಿ ಪಾಪ ಪಾಡ್ರೆ ಕೊರವೇರು ಅತ್ತೀರ್ ಪಾಡನ್ ಮತ್ತೆ ನಾವೇ ಆತ ಕಿಶೋರ್ ಬನೋಡ ನನ್ನ ದಪ್ಪ ಅಂಡ ಪಾಡ್ರೆ ಅಪ್ಪುಜಿ ಅರೆ ದಪ್ಪ ಅಂಡಲ್ಲ ಪಾಡ್ಯಾರ ಅಪ್ಪುಜಿ ಪ್ರಿಯನ್ ಫುಲ್ ಹ್ಯಾಂಡ್ಸಮ್ ತೋಜ ಒಂತೆ ಕಲರ್ಲ ಚೇಂಜ್ ಆತ ಆಪುಂಡತೆ ಫುಲ್ ಬ್ಲ್ಯಾಕ್ ಪಾಡ್ನಾರು ರೆಡ್ ಅಕ್ಲ ರೆಡ್ ಟೀ ಶರ್ಟ್ ದೇ ತಂದೇರು ತುಲೆ ತೂಪಲ್ಲೆ ಒಂಜಿ ಯೆಲ್ಲೋ ಒಂಜಿ ಬ್ಲ್ಯಾಕ್ ತುಲ ಒಂಜಿ ಯೆಲ್ಲೋ ಒಂಜಿ ಬ್ಲ್ಯಾಕ್ ಸೇಮ್ ದೇ ತಂದಿನ ನಿಕಲು ಲವರ್ಸ್ ಅಕ್ಲೆ ನ್ಯೂ ಇಯರ್ ಪೋಯರ್ ಅರ್ಜೆಂಟ್ ಅಂಡ್ ಕ್ಲೋಸ್ ಮಂತೇರು ಪಾಪ ಅಕ್ಲ ಏತ್ ಬೆನ್ ಬೋಯಲೆ ಅನ್ಪುನ ಶಾಪಿಂಗ್ ಮತ್ತ ಅಂಡ್ ನಮ್ಮ ಪೋಂದುಲ್ಲ ಒಂದು ಶಾಪಿಂಗ್ ಮಂತ ಮುಲ್ಪ ಆಂಟಿನ ಕೈಡ್ ರೆಡ್ ಬ್ಯಾಗ್ ಉಂಡು ಅಲ್ಪ ಒಂಜಿ ಬ್ಯಾಗ್ ಉಂಡು ಫುಲ್ ಶಾಪಿಂಗ್ ಅಂಡಿತ್ತೆ ಅಲ್ಪ ನಮ್ಮ ರೂಮ್ಗೆ ಪೋಂದುಲ್ಲ ಅಲ್ಪ ನ್ಯೂ ಇಯರ್ ಎಕ್ಸಾಕ್ಟ್ 12 o'clock ದುಬೈ ಫ್ರೆಂಡ್ಸ್ ಅಲ್ಪ 5 o'clock ಉಂಡು ಅವೆಲ್ಲ ನಮ್ಮ ತೂ ಬೇರೆ ಪೋಂದುಲ್ಲ ಸೊ ನಮ್ಮ ಟೋಪಿನ ಒಟ್ಟ ಹಾಕು ಜೊತೆ ಎಕ್ಸಾಕ್ಟ್ 12 ಮಂತೇರು ಸೊ ತೂಲೆ ಮಸ್ತ್ ಜನ ಮತ್ತು ದುಬೈ ಫ್ರೆಂಡ್ 5 ಹೋಗ್ತು ಎರೆ ಪೋಂದುಲ್ಲೇರು
ಸೊ ಎಂಕ್ಲೆಗ್ ಮುಲ್ಪನೆ ಮೇರ್ನ ರೂಮ್ ಹೊಡೆದು ಕರೆಕ್ಟ್ ತೋಜುಂಡು ಹೆಡ್ ಹ್ಯಾಂಡ್ ಸ್ಟಾರ್ಟ್ ಆತುಂಡು ನಾನಲ್ಲ ಎಕ್ಸಾಕ್ಟ್ 12ಗೆ ಸ್ಟಾರ್ಟ್ ಆವು. ಸೊ ಇತ್ತೆ ಒಂದ್ಸಂತ ಲೈಟ್ ಬಾರ್ದೇರು ಆ ಥರ ಕಲ್ಕೊಂದುಲ್ಲೇರು. ಹ್ಯಾಪಿ ನ್ಯೂ ಇಯರ್ ಬಂದು ಇತ್ತೊಂಜಿ ಶೋಕ್ದ ಬುರ್ಜ್ ಖಲೀಫಾ ಬೊಕ್ಕ ದುಬೈ ಫ್ರೆಂಡ್ ಫೈರ್ ವರ್ಕ್ಸ್ ಆಪುಂಡು ಐಕ್ 2 ಇಯರ್ ಒಂಜಿ ರಾಶಿ ಜನ ಉಲ್ಲೇರು ಮುಲ್ಪ ಒಂದು ದಿನ ಎಲ್ಲ ಪೋಂದುಲ್ಲೆ ನಿಖಿಲವಲ್ಲ ಎನ್ನಟ್ಟಿಗೆ ಪೋಲಿ ತುಲೆ ಏತ್ ಜನ ಉಂತೇರು 2 ಇಯರ್ ಮುಲ್ಪ ಎಲ್ಲೆಲ್ಲ ತೋಜೊಂದುಂಡತ್ತೆ ಅವೇ ಬುರ್ಜ್ ಖಲೀಫಾ ಇತ್ತೆ ಫೈರ್ ವರ್ಕ್ ಬಂದಾಗ ಗೊತ್ತಾಪುಂಡು. ದುಬೈ ಫ್ರೇಮ್ ಮುಲ್ಪ ದುಬೈ ಫ್ರೇಮ್ ಮುಲ್ಪ ಬುರ್ಜ್ ಖಲೀಫಾ ಉಂಡು. ನಾನು 6 ಮಿನಿಟ್ಸ್ ಉಂಟು ಅಲ್ಲಿ ಫ್ರಂಟ್ ಹೋಯ್ ಆಂಟಿ. ಸೊ ಏತು ಜನ ಉಂಟು ತೂಲೆ ನಿಂತಲೆ ಮಾತ ಮಸ್ತ್ ಜನ ತೂಯರೆ. ನಮ್ಮಲ್ಲ ಉಂಟೊಂದ ತೂಯರೆ 8 ಮಿನಿಟ್ಸ್ ಉಂಟು 2 ಮಿನಿಟ್ಸ್ ಉಂಟು ನಾನು ಅದೇ 2 ಮಿನಿಟ್ಸ್ ಉಂಟು. ನೆಕ್ಸ್ಟ್ ಇಯರ್ ಹಾಕೊಂಡು ನಾನು 2023 ಸ್ಟಾರ್ಟ್ ಹಾಕೊಂಡು ಇತ್ತೆ 2 ಮಿನಿಟ್ಸ್ ಉಂಟು. ಫುಲ್ ಮಾಸರೆಲ್ಲ ಕಾತೋದಿಲ್ಲ ರೈಟ್. ದುಬೈ ಫ್ರೇಮ್ ದ ಬುರ್ಜ್ ಖಲೀಫಾ rough out, huh? ಇದು ಬುರ್ಜ್ ಖಲೀಫಾದ ಬಾವದಿಪ್ಪನ ಬುರ್ಜ್ ಖಲೀಫಾದ ದುಬೈ ಫ್ರೇಮ್ ಕೈತಲ್ಲ ಲೈಕ್ ತೋಜುಂಡು. ಕ್ರ್ಯಾಕರ್ ಖಾಲಿ ಅಂಡ್
ನ್ಯೂ ಇಯರ್. ಹ್ಯಾಪಿ ನ್ಯೂ ಇಯರ್. ಹ್ಯಾಪಿ ನ್ಯೂ ಇಯರ್. ಹ್ಯಾಪಿ ನ್ಯೂ ಇಯರ್. ಹ್ಯಾಪಿ ನ್ಯೂ ಇಯರ್. ಸಂದೀಪ್. ಮಂತ್ ಲಾಸ್ಟ್ ಇದು ಸ್ಪೆಷಲ್ ಇದು ಇಯರ್ದ. ಹ್ಯಾಪಿ ನ್ಯೂ ಇಯರ್ ಮಾತೆರಗಿಲ್ಲ ಇನ್ನಂತ ಬೊಕ್ಕ ವಿಸಿಲ್ ಪಾಡೊಂದುಲ್ಲೆ ನಿಕ್ಲಿಗಾದ ನನ್ನ ಸಬ್ಸ್ಕ್ರೈಬರ್ ನಕ್ಲಿಗಾದ ಟ್ರೈ ಅಂತಂದುಲ್ಲೆ ತುಕ ಹ್ಯಾಪಿ ನ್ಯೂ ಇಯರ್ ಮಾತೆರಗಿಲ್ಲ ಶೋ ಕುಪ್ಪುಲೆ ಬೊಕ್ಕ ಎಂಚಿನ ಅಂತೀನಿ ಆರೋಗ್ಯ ಆಯುಷ್ಯ ಮಾತ ಉಪ್ಪಡು ನಿಕ್ಲಿಗ್ ಹ್ಯಾಪಿ ನ್ಯೂ ಇಯರ್ ಮಾತೆರಗಿಲ್ಲ ವೆಲ್ಕಮ್ ಟು 2023 ಶೋ ಕುಪ್ಪುಲೆ ಮಾತೆರಗಿಲ್ಲ ಇತ್ತೆ ನಾನು ಚಿಕನ್ದ ಫ್ರೈ ಅಂತಂದಿಲ್ಲೆ ಸೊ ಚಿಕನ್ಗೆ ಮಸಾಲ ಪಾಡ್ನಿತ್ತೆ ರವಾ ಕ್ರಿಸ್ಪಿ ಆದ ರವಾ ಫ್ರೈ ಚಿಕನ್ ಇಜ್ಜ ಬರ್ತೀವಿ ಒಳ್ಳೆ ತುಲೆ ನಮ್ಮ ಚಿಕನ್ ರವಾ ಫ್ರೈ ಅಂತಂದಿಲ್ಲ ಇತ್ತೆ ಸ್ಪೆಷಲ್ ಆದ್ರೆ ರವಾ ಫ್ರೈ ಆಗುಂಡು ಚಿಕನ್ ಡ್ರಮ್ ಸ್ಟಿಕ್ ಚಿಕನ್ ಡ್ರಮ್ ಸ್ಟಿಕ್ ಆಗುಂಡು ತುಲೆ ಪ್ರಿಯಾನಿಗೆ ಇಷ್ಟ ಆಗುತ್ತೆ ಪ್ರಿಯಾನ್ ಕಾತು ಒಂದು ಚಿಕನ್ ಕೊಲ್ಲಮ್ಮ ರವಾ ಚಿಕನ್ ಕ್ರಿಸ್ಪಿ ರೆಡಿ ಆಗುಂಡು ನಮ್ಮ ತಡ್ಡಿಲ್ ಬಂದು ತುಲೆ ಶೆಫ್ ಆತೆ ಅಂದ ಇಟ್ಟೆ ಮಾಡ್ಬೇಕು ದವಾನಸನ್ನು ಕಂಪ್ಲೀಟ್ ತುಲೆ ಚಿಕನ್ ಕ್ರಿಸ್ಪಿ ಎಂಚಾತುಂಡು ಫುಲ್ ಕ್ರಿಸ್ಪಿ ಆತುಂಡು ಸೊ ನೈಟ್ ದವನಸ್ ಅವೊಂದುಂಡು ಇತ್ತೆ ನೈಟ್ ದವನಸ್ ಚಿಕನ್ ಕ್ರಿಸ್ಪಿ ಈಗ ಮಧ್ಯಾಹ್ನದ ಬಿರಿಯಾನಿ ಬಿರಿಯಾನಿ ಪುಲಾವ್ ರೈಸ್ I'll skip that. Get here. ಬೇಟೆನೆ ಪಾರ್ಟಿ ಉಂಟು Get the mouse. I'll skip that. Give me. ಎಂಚ ಉಂಡು ಚಿಕನ್ ಕ್ರಿಸ್ಪಿ ಎಂಚ ಉಂಡು ಶೋ ಕ್ರಿಸ್ಪಿ ಅಂತ ಶೋ ಕ್ರಿಸ್ಪಿ ಆರೆಗೆ ನಿದ್ದೆ ಬರಂದುಂಡು ಇತ್ತೆ ಇದು You want water? ಗಂಟೆ ಜ್ಯೂಸ್ ಪಾಡ್ಲಿ You want? ಒಂಜರ ತರ ಜ್ಯೂಸ್ ಸೊ ಯಾನಿತ್ತೆ ಚಿಕನ್ ಕ್ರಿಸ್ಪಿ ಟ್ರೈ ಮಂತದು ಪನಂದುಲ್ಲೆ ನಿಕ್ಲೆಗಿ ಎಂಚ ಆತುಂಡು ಪಂಡ ಇದು ಟೇಸ್ಟ್ ಪೂರ ಕೈ ಬತ್ತಲೆ ಇದಾ ಈಗ ಸೌಂಡ್ ಕರಂ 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 ಕುರುಂ ಇದು ಕರಮ್ಮೇನ್ ಬಾಪೂಜಿ ಮಾರ್ರೆ ಏ ಅವನಲ್ಲ ಹಾಟ್ ಉಂಡು ಇಕ್ಕ ಕರಮ್ ಬಾಪೂಜಿ ಇಜ್ಜಿಡ ಎಂಚಿ ಕರಮ್ ಹಾಕೊಂಡು ಅಂತ ಬರ್ತಾರೆ ತಿಂಗ್ಳೆ ಅಪ್ಪ ಮನ್ ಪೂಜೆ ನಮ್ಮೆಲ್ಲ ಮನ್ ಪೂಜೆ ಫುಲ್ಲ ದಾದಾ ಆಮೇಲೆ ದಂಬೋದು ಇಡೇ ಕಾರ್ಪೊಡ್ ಒಂದಿಚ್ಚ ಮುತ್ತೆ ಕರಂ ನಮ್ಮ ಮುತ್ತತೆ ಮೂರನೇ ಹಬ್ಬ ಹೋಯ್ತದೆ ಅಂದ ಕೆಂಡದ ಹಾ ಕಾಪಿನ ಸರ್ ಇಂದುಲ ಪಾಸ್ ಜನ ಬಿಡ್ತೀನ ಜನ ಬಿಡ್ಸಿ ಬಂದಿದ್ದೆ ಪಾಸ್ಪೋರ್ಟ್ ಆಯ್ತು ಕೊಡ್ತೇವೆ ಅಂದ ಮೂರು ಮೂರು ಇಡೇ ಗೊತ್ತಿನ ಅನ್ಸಿದೆ ಗೊತ್ತಿನ ನಮ್ಮ ಮತ್ತೆ ಮನೆ ಕೇಳಿದ. ಬೇಕಾ ಅಲ್ದರ್ ಕೇಳಿದ ಅದಕ್ಕೆ ನಮ್ಮ ಬಾಯಿ ಕ್ಲಾಸ್ ಅಲ್ಲಿ ಜನ ಬಂದಿದ್ದಾರೆ ಕಳ್ಕೋದಿತ್ತೇನೆ ಹುಳ ಎಲೆತ್ತೇರೇನಾ ಮಾತು ಒಟ್ಟಿಗೆ ಉಲಾಯಿಗೆ ಕೂತೀವಿ ಮೂರು ಜನಲ್ಲ ಪಾಸ್ಪೋರ್ಟ್ ಅಕಡೆ ಕಾಲ ಪಾಸ್ಪೋರ್ಟ್ ಇತ್ತು ಪಾಸ್ಪೋರ್ಟ್ ಅಲ್ಲ ಮುಂತಾಯಿ ಮಲ್ಲ ಒಂಚೂರು attitude. ಅಂದ ಡೌಟ್ ನೀವೇರ್ ಪಂದಿತ್ತ ಬೊಬಲ ದಾಲ ಸ್ಟ್ರಿಕ್ಟ್ ಪನ್ ಹೌದಾ? ನಮ್ಮ ಮೂಲಾಯ ಬಾಡಿ ಮಲ್ಲ ಶೋ ಆತ ಹಾಯ್ ಮಾತಾಡಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಡಿ ಡೈರಿ ಸೊ ಇನಿ ಸಂಡೇ ನ್ಯೂ ಇಯರ್ ದ ಫಸ್ಟ್ ಡೇ ಬಂದು ಪನೋಲಿ ಸೊ ಎಂಕ್ಲನ ಪ್ಲಾನ್ಸ್ ಉಂಡು ಪಾರ್ಕ್ ಹೋಗ್ಬೋದು ಮತ್ತು ಮಸ್ತ್ ಜನ ಉಳ್ಳೇರು ಗೆಸ್ಟ್ ಮತ್ತು ಉಳ್ಳೇರು ಸೊ ಇತ್ತೆ ಇಡ್ಲಿ ತಿಂಪಿನ 12 o'clock ಅಂಡ್ 12:20 ಅಂಡ್ ಆಲ್ರೆಡಿ ಸೊ ಮೇರ್ನ ಎಲ್ಲಡೆ ಉಳ್ಳೆ ನಾನು ಇತ್ತೆ ಇತ್ತೆದಾದನು ಪ್ಲಾನ್ ಉಂಡು ಬಂದಿರುತ್ತೆ ತೂದ್
ಪೋದಿತ್ತು ಕೊಡು ಲಾಸ್ಟ್ ಟೈಮ್ ಪೋದಿತ್ತ ನಮ್ಮ ಜಬಿಲ್ ಪಾರ್ಕ್ ಅಂಚನೆದ ಅದನ್ನು ಪ್ಲಾನ್ಸ್ ಉಂಡು ಈ ಥರ ಪರಪ್ಪ ಇಡ್ಲಿ ತಿನ್ಕ ಏನಾಡು ಬೇಗ ಬಲ ಸ್ಪೀಡ್ ರೆಡಿ ಎಲ್ಲ ಬಂದು ಸೊ ಮುಕ್ಕಲ್ ನನ್ನೆಲ್ಲ ರೆಡಿ ಆಗ್ತಜ್ಜಿ ಕಾಪುನೇನು